ಮಾತೆರೆಗ್ಲಾ welcome back to my YouTube channel. ಇನಿ ಮಂಗಳವಾರ ಬಯ್ಯ ಏತ್ 4 ಗಂಟೆ ಒಂದು ಬತ್ತುಂಡು. ಕೋಡೆ ಅಕ್ಕ ಪತ್ ಇತ್ತೆ ಆಟಿ ಅತೆ ಅಂಚ ಪತ್ರಡ್ಡೆ ಮನ್ಪೆರೆ ಪಂದ್ ಬಯ್ಯಗ್ ಇರೆ ಕೊಯ್ಯೊಂದು ಬತ್ತಿತ್ತೆರ್. ಅಂಚ ಅವು ಇತ್ತೆ ಇನಿ ಕೋಡೆ ಇರೆ ಕೊಯ್ಯೊಂದು ಬತ್ತಿದೆರ್, ಇನಿ ಅಡ್ಡೆ ಮನ್ಪೆರೆಗೆ. ಅಂಚ ಇತ್ತೆ ಮಾಮಿ ಮೂರ್ಯೆರೆ ಕುಲ್ಲೆ ಉಲ್ಲೆರ್, ಮೂರ್ಯೆರೆ ಯಾನ್ ಮೂರ್ಜೆ ಕೈ ಪೂರ ಕಿರುಮುಂಡು. ಐಕಿತ್ತೆ ಮಾಮಿ ಮುರ್ಬೆರ್, ಯಾನ್ ನಿಕ್ಲೆ ತೋಜಿಪಾವೆ. ಬೊಕ್ಕ ಅರಿಲ ಬೊಲ್ಪುಗು ನೀರ್ಡ್ ಪಾಡ್ದ್ ಪೋತೆರ್, ಏತ್ ನೀರ್ಡ್ ಪಾಡ್ದೆರ್ ಗೊತ್ತುಜಿ ಎಂಕ್. ಅಕ್ಕ ಬೊಕ್ಕ ಪತ್ರಡ್ಡೆ ಮನ್ಪುನೇನ್ ಯಾನ್ ನಿಕ್ಲೆ ತೋಜಿಪಾವೆ. ಎನ್ನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ, ಕಮೆಂಟ್ ಶೇರ್ ಮನ್ಪುಲೆ. ಒಂದ್ಲೆ ಮಾಮಿ ಮೂರ್ರೆನ್ ತೋಜಿಪಾವೆ ನಿಕ್ಲೆಗ್. ತುಲೆ, ಫಸ್ಟ್ಗೆ ಚೇವುದ ಇರೆ ಉಂಡತೆ, ಐತ ತೊಟ್ಟುನು ನಮ್ಮ ಕಟ್ ಮನ್ಪುನೋಡು. ತುಲೆ, ಮಾಮಿ ಕಟ್ ಮಂತೊಂದುಲ್ಲೆರ್ ಎಂಚ. ಶಾಲೆ ಎಲ್ಲ ಬುಡ್ಡು 4 ಗಂಟೆ ಆಂಡತೆ, ಇಂಚ ಶಾಲೆ ವಂಶಿಲ ಯಶುಲ ಬತ್ತೆರ್ ಶಾಲೆಡ್ದ್. ಆಯನೆಡ್ದ್ ಬೊಕ್ಕ ಪೂರ ಇರೆ ಕಟ್ ಮಂತೊನೊಡು. ಆಯರ್ದ್ ಬೊಕ್ಕ ಆ ಇರೆನ್ ಸೋಕು ಮಂತ್ ಒರೆಸೊಡು. ದಾಯೆ ಪಂಡ ಇತ್ತೆ ಬರ್ಸಲತೆ, ಗ್ರೀನ್ ಕಲರ್ದ ಎಲ್ಯ ಎಲ್ಯ ಪುರಿಕುಲು ಪೂರ ಇಪ್ಪುಂಡು. ಅಂಚ ಐನ್ ಸೋಕು ಮಂತ್ ಒರೆಸೊಡು. ಶಾಲೆಡ್ ಯಶಿ ಬತ್ತಿತ್ತಲತೆ, ಮಾಮಿ ಒರೆಸುನಗ ಇರೆ ಒರೆಸೆರೆ ಒರೆಸುನಗ ದೊಡ್ಡ ಯಾನ್ಲ ಒರೆಸುವೆ ಪಂದ್ ಆಲ್ಲ ಒರೆಸುಬಲ್. ಯಾನ್ ಪಂಡತೆ ಅಕ್ಕ ಅರಿ ನೀರ್ಡ್ ಪಾಡ್ದ್ ದೀದ್ ಪೋತೆರ್ ಪಂದ್. ಬೊಲೆಂತೆ ಬೊಲಂತೇರಿ ನೀರ್ಡ್ ಪಾಡ್ದ್ ಪೋದಿತ್ತೆರ್, ಏತ್ ಪಾಡ್ದೆರ್ ಗೊತ್ತಿಜ್ಜಿ. ಇಂಚ ಶೋಕ್ ಮಂತ್ ಒರೆಸೊಡು. ವೀಡಿಯೋ ಲಾಂಗ್ ಆಪುಂಡು ಪಂದ್ ಯಾನ್ ವೀಡಿಯೋನು ಫಾಸ್ಟ್ ಮಂತುದೆ. ನಿಕ್ಲ್ ಶೋಕ್ ಮಂತ್ ಒರೆಸರ್ ನಾಡ್ಗೆ ಎದುರ್ಲ ಪಿರವುಡ್ಲ. ತೂಲೆ ಗೈಸ್, ಜೋರು ಬರ್ಸ ಬರೊಂದುಂಡು. ಪೂರ ಇರೆಲ ಅಂಚನೆ ಒರೆಸೊಡು. ಅರ್ದ್ ಬೊಕ್ಕ ಕಟ್ ಮನ್ಪೊಡು. ತೂಲೆ, ಸಪೂರ ಸಪೂರ ಮಲ್ತುದು ಕಟ್ ಮನ್ಪೊಡು. ತೂಲೆ, ಇತ್ತೆ ಮಾಮಿ ಕಟ್ ಮಂತೊಂದುಲ್ಲೆರ್, ಅಂಚನೆ ಕಟ್ ಮನ್ಪೊಡು. ಈತತ್ ಪಿರ ಇಂಚ ಕಟ್ ಮಂತಿನೆರ್ದ್ ಬೊಕ್ಕ ಪಿರ ಇತ್ತೆ ಮಾಮಿ ಕಟ್ ಮನ್ಪುನೆನ್ ತೂಲೆ, ತೋಜ್ಪಾವೆನ್. ಪೂರ ಮುದ್ದೆ ಮುದ್ದೆ ದೆತ್ತೊಂದು ಪಿರೊರ ಕಟ್ ಮನ್ಪೊಡು, ಸಣ್ಣ ಮೂರೊಡಲೆ ಅಂಚ ಇಂಚ ಕಟ್ ಮನ್ಪೊಡು. ಪಂಡ ಇಜ್ಜಿಂಡ ತಿನ್ನಗ ಒಂಥರ ಉದ್ದ ಉದ್ದದ ತಿಕ್ಕುಂಡು, ಬಾಯಿಗ್ ಒಂಥರ ಆಪುಂಡು. ಯಾನ್ ದುಂಬು ಪೂರ ತಿನೊಂದಿಜ್ಜಂಡ್, ಇತ್ತೆ ಪೂರ ತಿನಿಯೆರೆ ಸುರು ಮಂತುದೆ. ತಿನಿಯೆರೆ ಸೋಕು ಇಪ್ಪುಂಡು, ಬಟ್ ನೆತ್ತ ಬೇಲೆ ಏರೆಗಾವ್ ದೇವೆರೆ, ಏತುಂಡು ಬೇಲೆ ಅನ್ಪೆರ್. ನೆತ್ತ ಮೂ ಇರೆ ಕೊಯ್ದು ಕೊನತ್ದ್ ಒಂಜಿ ದಿನ ದೀರೋದ ಇಜ್ಜಂದ್ ಗೊತ್ತುಜಿ ಎಂಕ್. ಆಂಡ ದೀದಿತ್ತೆರ್ ದುಂಬು ಮಂತಿನೆಕ್ಕಿಂದ. ಓ ಐತ ತೊಟ್ಟು ಕಟ್ ಮಂತುದು ಒರೆಸುದು ಪೂರ. ಉಂದು ಆನ್ಯ ಬಯ್ಯಡ್ ಅಕ್ಕ ಬೇಲೆಡ್ದ್ ಬತ್ತಿಜ್ಜಂಡ, ಅಂಚ ಬೊಕ್ಕ ದಾಯ್ತ ಮನ್ಪುನೆ ಪಂದ್ ಚಾ ಬಯ್ಯಗ್ ಕಾಫಿ ಪರಿಯೆರೆ ಇತ್ತುಂಡು, ಐಕ್ ಪೊಡಿ ಕಾಯ್ಪುಗ ಅಂದ್ ಬಟಾಟೆ ಕಟ್ ಮಂತೊಂದಿತ್ತೆ. ಪೊಡಿ ಕಾಯ್ಪುನಗ ಅಕ್ಕ ಬತ್ತೆರ್. ತೂಲೆ, ಫುಲ್ ಅಂಚ ಕಟ್ ಮನ್ಪೊಡು ಸಪುರ ಸಪುರ ಮಂತುದು. ಕಡ್ಲೆದೊಡಿ ಬೊಕ್ಕ ಚೂರು ಉಪ್ಪು ಬೊಕ್ಕ ಮುಂಚಿದೊಡಿ ಪಾಡ್ದ್ ಮಿಕ್ಸ್ ಮನ್ಪೊಡು. ಫಸ್ಟ್ ಡ್ರೈ ಮಿಕ್ಸ್ ಮಂತೆ, ಅರ್ದ್ ಕಪ್ ಚೂರು ಚೂರು ನೀರು ಪಾಡ್ದ್ ಮಿಕ್ಸ್ ಮಂತೆ. ನೆಕ್ಕ್ ಬೇತೆ ಎಕ್ಸ್ಟ್ರಾ ದಾಯ್ತಂಡಲ ಸೇರ್ಪಾಯೆರೆ ಇತ್ತ್ಂಡ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಬರೆದ್ ಕಡ್ಪುರ್ಲೆ. ನಾನ್ ನೆಕ್ಸ್ಟ್ ಟೈಮ್ ಬೊಕ್ಕ ಮನ್ಪುನಗ ಯಾನ್ ಅವು ಸೇರ್ಪಾದ್ ಮನ್ಪುವೆ. ಒಂತೆ ಕಡಿಮೆ ಪಂದಾಂಡ್ ಎಂಕ್ ಹಿಟ್ಟು, ಅಂಚ ಚೂರು ನನೊಂತೆ ಕಡ್ಲೆದ ಪೊಡಿ ಪಾಡ್ದ್ ನೀರು ಪಾಡ್ದ್ ಮಿಕ್ಸ್ ಮಂತೆ. ತೂಲೆ, ಈತ ಹದಕ್ ಬತ್ತುದು ಬೊಕ್ಕ ಯಾನ್ ಬಟಾಟೆ ಪಾಡ್ದ್ ಮಿಕ್ಸ್ ಮಂತೆ. ಒಂಜಿ ಅರ್ಧ ಗಂಟೆ ಫ್ರಿಡ್ಜ್ ದೀದ್ ಬೊಕ್ಕ ದೆತ್ತುದು ಕಾಯ್ಪೆ ಕಾಯ್ತೆ ಯಾನ್. ತೂಲೆ, ಎಣ್ಣೆ ಬೆಚ್ಚ ಆಯೆರೆ ದೀತೆ. ಬೆಚ್ಚ ಆತುನ ಇಜ್ಜಂದ್ ಒಂಜಿ ಚೂರು ಹಿಟ್ಟು ಪಾಡ್ದ್ ತೂಯೆ, ಅವು ಮಿತ್ತ್ ಬತ್ತುನತೆ. ಅಪಗ ಕಾಯುಂಡು ಪಂದ್ ಗೊತ್ತಾಂಡ ಅಡ್ದುಕ ಪೋಡಿ ಬುಡಿಯೆರೆ ಸುರು ಮಂತೆ, ಪೋಡಿ ಪಾಡ್ಯೆ. ಶೋಕಾದಿತ್ತುಂಡು ಮಾತ್ರ. ಮಾಮಿ ಗಡಿ ಗಡಿ ಪನೊಂದಿತ್ತೆರ್ ಶೋಕಾತುಂಡು ಶೋಕಾತುಂಡು ಪಂದ್. ಅಂಚ ನನ ಪಿರ ನಿಕ್ಲೆಗ್ ದಾಯ್ತಂಡಲ ಆ ಹಿಟ್ಟುಗು ಎಕ್ಸ್ಟ್ರಾ ದಾಯ್ತಂಡಲ ಸೇರ್ಪಾಯೆರೆ ಇತ್ತಿನ ಎಂಕ್ ಗೊತ್ತಿತ್ತಿನಾತ್ ಯಾನ್ ಪಾಡಿಯೆ. ಬೊಕ ನಿಕ್ಲೆಗ್ ದಾಯ್ತಂಡಲ ಯಾನ್ ಎಕ್ಸ್ಟ್ರಾ ಪಾಡಿಯೆರೆ ಇತ್ತಿನ ಪಂದ್ ನೆಕ್ಸ್ಟ್ ಟೈಮ್ ಈ ಸರಿ ಕಮೆಂಟ್ ಮಂತುದು ತೆರಿಪಾಲೆ. ನೆಕ್ಸ್ಟ್ ಟೈಮ್ ಮನ್ಪುನಗ ಐನ್ ಪಾಡುವೆ. ತೂಲೆ ಬಂದ ಕಡೆದ್ ಒಂತೆ ಅಕ್ಕ ಬತ್ತ್ ಬಂದ ಕಡೆದ್ ಆದಿತ್ತುಂಡು ವಂಶಿ ತಾರಾಯಿ ಪೆರೆಯೊಂದಿತ್ತೆ. ತೂಲೆ ಬಂದ ಇತ್ತೆ ಸಣ್ಣ ಮಂತ್ ಕಡೆಯೊಡು ಒಂತೆ ನೀರ್ ಮನ್ಪೊಡು. ತೂಲೆ ಇತ್ತೆ ಅಕ್ಕ ನೀರ್ ಮನ್ಪುವೆರ್ ಐಕ್ ಒಂತೆ ಅಲ್ಲಿ ನೀರ್ ಪಾಡ್ ಮಿಕ್ಸಿ ಜಾರ್ಗ್ ನೀರ್ ಪಾಡ್ದ್ ಫುಲ್ ಕಲಡಾದ್ ಇತ್ತೆ ನೀರ್ ಮನ್ಪುವೆರ್. ಪಂಡ ಗಟ್ಟಿ ಮಂತ್ಂಡ ಇರೆನ್ ಪೂರ ಪಾಡ್ಯೆರೆ ಇತ್ತೆ ಮಿಕ್ಸ್ ಮನ್ಪೆರೆ ಉಂಡತೆ. ಬೊಕ ಉಂದು ಸೋಣ ತಪ್ಪುಗೆ ಸೋಣ ಒಂತೆ ಇತ್ತೆ ಖಾಲಿ ಅಂಚನೆ ತಿನಿಯೆರೆ ಬಲ್ಲಿ ಖಾಲಿ ಅಂಚನೆ ತಿಂಡ ಕಿರ್ಮುಂಡುಗೆ. ಉಂದು ಪತ್ರೊಡೆಗ್ ಪಾಡ್ಯೆರತೆ ಅಂಚ ಪತ್ರೊಡೆಗ್ ಪಾಡ್ಂಡ ಚೇವು ಕಿರ್ಮುಂಡತೆ ಅಂಚ ಉಂದು ಪತ್ರೊಡೆಗ್ ಪಾಡ್ಂಡ ಪುಳಿ ಆಪುಂಡತೆ. ಪತ್ರೊಡೆಗ್ ಪುಳಿ ಜಾಸ್ತಿ ಅಂಚ ನೆನ್ಲ ಸೋಣ ತಪ್ಪುಲ ಪಾಡೊಂದುಲ್ಲೆರ್ ಅಕ್ಕ ಮೂರ್ದು. ಬೊಕ ನೆಕ್ಕ್ ಅರೆಪು ಕಡೆನಗ ಪುಳಿ ಒಂತೆ ಜಾಸ್ತಿಯೇ ಪಾಡೊಡು ಇಜ್ಜಿಂಡ ನಾಲಯಿ ದೊಂಡೆ ಪೂರ ಕಿರ್ಂಬೆರೆ ಸುರು ಆಪುಂಡು. ತೂಲೆ ವಂಶಿ ತಾರಾಯಿ ಪೆರೆಯೊಂದುಲ್ಲೆ ಒಂಜರೆ ಗಾಡಿ ತಾರಾಯಿ ಪೆರೆರೆ ಒಂಜಿ ಏತ್ ಗಂಟೆ ದೆತೊಂಡೆ ಎಂಕ್ಲ ಅರ್ದ್ ಮುಕ್ಕಾಲ್ ಬೇಲೆ ಆನಗ ಆಯನ ಬೊಕ್ಕಲ ತಾರಾಯಿ ಪೆರೆ ದಾದಿಜ್ಜಂಡ್. ಬೊಕ ಉಂದು ತೆಕ್ಕಿದ ಇರೆ ತೆಕ್ಕಿದ ಇರೆಟ್ ಪಾಡ್ದ್ ಮಡಿತ್ ದೀವೆರೆ ಉಂಡತೆ. ತೂಲೆ ತೂಲೆ ಏತ್ ಈತ್ ಹದ ಆವೊಡು ಬಂದ. ಇತ್ತೆ ತೂಲೆ ಉಂದು ಚೇವುದ ಇರೆಲ ಬೊಕ ಸೋಣ ತಪ್ಪುಲ ಪಾಡ್ದ್ ದೀದಿತ್ತುಂಡತೆ ಐನ್ ಬಂದಗ್ ಮಿಕ್ಸ್ ಮಂತೊಂದುಲ್ಲೆರ್. ಯಾನ್ ಉಂದು ವೀಡಿಯೋ ದಾಯೆ ಮನ್ಪುನೆ ಪಂಡ ನೆಕ್ಸ್ಟ್ ಟೈಮ್ ಯಾನ್ಲ ಮನ್ಪೊಲಿಯತ್ತ ಪಂದ್. ಮನ್ಪೆನೆ ಗೊತ್ತಿಜ್ಜಿ ಆಂಡ ಬೇತೆ ಕಡೆಟ್ ವೀಡಿಯೋ ನಾಡ್ನೆ ಬುಡ್ದು ಎನ್ನ ಯೂಟ್ಯೂಬ್ ಡೆ ನಾಡೊಲಿ ಪಂದ್ ಯಾನ್ ವೀಡಿಯೋ ದೆತ್ತೊಂದಿಪ್ಪುನೆ. ಬೊಕ ಒಂಜಿ ವ್ಲಾಗ್ಲ ಆಪುಂಡತೆ ನಿಕ್ಲ ತೂಪರ್ ಪಂದ್. ತೂಲೆ ಇತ್ತೆ ತೆಕ್ಕಿದೆ ಕಂಚ ಪಾಡ್ದ್ ಮಡಿತ್ ದೀಯೊಡು. ಅವ್ಲು ದಿಕ್ಕೆಲ್ಡ್ ಎಂಕ್ಲಿತ್ತೆ ಅಡ್ಯರೊಟ್ಟು ನೀರು ಪಾಡ್ದ್ ಒಂಜಿ ಒಟ್ಟೆ ಒಟ್ಟೆ ದೆಪ್ಪುಂಡತೆ ಐನ್ ದೀದಿಪ್ಪೆರೆ ಐತ ಮೇಲ್ಗ್ ನೆನ್ ಕೊನೊದು ದೀಯೆರೆ. ಎನ್ನ ಮಗೆಲ ಬತ್ತ್ ಉಪದ್ರ ಮಂತೊಂದಿತ್ತೆ ಅಕ್ಕಗ್. ಒಂಜಿ ಬೇಲೆ ಮನ್ಪೆರೆಲ ಬುಡ್ಪುಜಿ ವೀಡಿಯೋ ಮನ್ಪೆರೆಲ ಬುಡ್ಪುಜಿ. ಜೋಕುಲು ಅಂಚೆನೆ ತೂಲೆ ಖಾಲಿ ಆಂಡ್. ತೂಲೆ ಆ ಒಟ್ಟೆ ಒಟ್ಟೆ ಪಂಡತೆ ಅವ್ವೆ ಐಕ್ ಮೇಲ್ಡ್ ದೀಡೊಂದು ಪೋವೊಡು. ಉಂದು ದೀಡ್ನೆರ್ದ್ ಬೊಕ್ಕ ಅರೆಪುಗು ಸಾಮಾನ್ ಪೂರ ಫ್ರೈ ಮನ್ಪೊಡತೆ ಅಂಚ ಇತ್ತೆ ಫ್ರೈ ಮನ್ಪೊಡು. ತೂಲೆ ಮುಂಚಿ ನಿಕ್ಲೆಗ್ ಏತ್ ಬೋಡಾತ್ ಪಂಡ ಎಂಕ್ ಏತುಂದು ಗೊತ್ತಿಜ್ಜಿ ಅಕ್ಕ ತೂಲೆ ಈತ್ ಪಾಡ್ದೆರ್ ಎಣ್ಮ ಜನ ಉಲ್ಲೆ ಎಂಕ್ಲೆ. ಬೊಕ್ಕ ಉಂದು ಬೇವು ಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸಾಸಿವೆ ಬೊಕ್ಕ ಜೀರಿಗೆ ಪೂರ ಪಾಡ್ದ್ ಮಿಕ್ಸ್ ಮಂತೆರ್. ಬೊಕ್ಕ ಒಂತೆ ಪುಳಿ ಜಾಸ್ತಿ ಪಂಡೆ ತೂಲೆ ಪುಳಿ ಸುಮಾರ್ ಪಾಡ್ಯೆರ್ ತೂಲೆ ಈತ್ ಪುಳಿ ಪಾಡ್ಯೆರ್. ಬೊಕ ಒಂಜರೆ ಗಡಿ ತಾರಾಯಿ ಬೊಕ ಎಣ್ಮ ಎಸಲ್ ಬೆಳ್ಳುಳ್ಳಿ ಪಾಡ್ದ್ ಗ್ರೈಂಡ್ ಮಂತ್ಂಡ್. ಅದ್ ಬೊಕ್ಕ ಅಡ್ಡೆ ಬೇಯ್ತುಂಡು ಅಂಚ ಐನ್ ಬೆಚ್ಚ ಬೆಚ್ಚನೆ ಕಟ್ ಮನ್ಪೆರೆ ಆಪುಜಿ ಅಂಚ ಐನ್ ಫ್ಯಾನ್ ದ ಅಡಿಕ್ ದೀದ್ ಅರಪಾದ್ ಬೊಕ ಕಟ್ ಮನ್ಪೊಡು ತೂಲೆ ಇಂಚ ಬತ್ತಿತ್ತುಂಡು ಅಡ್ಡೆ. ತೂಲೆ ಇತ್ತೆ ಬನಲೆಗ್ ಎಣ್ಣೆ ಪಾಡ್ದ್ ಬೊಕ ಸಾಸಿವೆ ಬೆಳ್ಳುಳ್ಳಿ ಬೊಕ್ಕ ಕರಿಬೇವು ಸೊಪ್ಪು ಕರಿಬೇವು ಸೊಪ್ಪು ನೀರುಳ್ಳಿ ಪಾಡ್ದ್ ಮಿಕ್ಸ್ ಮಂತುದು ಫ್ರೈ ಮನ್ಪೊಡು. ಅರ್ದ್ ಬೊಕ್ಕ ಅರೆಪು ಪಾಡೊಡು ನಮ ಕಡೆದ್ ದೀದಿತ್ತತೆ ಐನ್ ಅರೆಪು ಪಾಡೊಡು. ಅರ್ದ್ ಬೊಕ್ಕ ಅಡ್ಡೆ ಚೌಲಿ ಆಯೆರೆ ದೀದಿತ್ತುಂಡತೆ ಐನ್ ಕಟ್ ಮನ್ಪೊಡು ತೂಲೆ ಇಂಚ ಸ್ಕ್ವೇರ್ ಸ್ಕ್ವೇರ್ ಅಂದ್ ಮಲ್ತುದು ಕಟ್ ಮನ್ಪೊಡು. ಎಂಕ್ಲೆ ಕಡೆ ಗ್ಯಾಸ್ ಡ್ ಅರೆಪುನು ಕೊದಿಯೆರೆ ದೀದಿತ್ತತೆ ಅವು ಎಂತ್ ಸೂಪೊತ್ತೊಂದುಂಡು ಅಂಚ ಅಲ್ಪನೆ ದಿಕ್ಕೆಲ್ ದೀಯ ಎಂಕ್ಲೆ ಕೊನೊದು. ಐಕ್ ಒಂತೆ ಉಪ್ಪು ಚಪ್ಪೆ ಆದಿತ್ತುಂಡು ಐಕ್ ಒಂತೆ ಉಪ್ಪು ಪಾಡ್ದ್ ಬೊಕ ಅಡ್ಯೆ ಪಾಡ್ಯೆರ್. ಅಡ್ಯೆ ಪಾಡೊಂದುಲ್ಲೆರ್ ಅತೆ ಐನ್ ಪಾಡ್ನೆರ್ದ್ ಬೊಕ ಸರಿಟೆ ಮಿಕ್ಸ್ ಮನ್ಪುಲೆ ದಾಯೆ ಪಂಡ ಅಡ್ಯೆಗ್ ಅರೆಪು ಪೂರ ಸರಿಟೆ ಒಯಿತೊನೊಡತೆ ಬೊಕ ಒಂಚೂರು ಪೊರ್ತು ಕೊದ್ಯೆರೆ ದೀಲೆ ಮಿಕ್ಸ್ ಮಂತಿನೆರ್ದ್ ಬೊಕ ಉಪ್ಪು ಸರಿ ಉಂಡ ಅಂದ್ ತೂಯೆರ್ ಉಪ್ಪು ಒಂತೆ ಕಡಿಮೆ ಇತ್ತ್ಂಡ ಅಂಚ ಪೊಡಿ ಉಪ್ಪು ಪಾಡೊಂದುಲ್ಲೆರ್. ಉಪ್ಪು ಪಾಡ್ನೆರ್ದ್ ಬೊಕ್ಕ ಒಂಜಿ 5 ನಿಮಿಷ ಕೊದಿಪಾಲೆ ಯಾರು ಮೂಲು ಮಂತಿತ್ತೆರ್ ಪತ್ರಡ್ಡೆ ಮಾತ್ರ ಸೋಕಾದಿತ್ತುಂಡು ತೂಲೆ ನಿಕುಲು ಜಾದ್ ಯಾನ್ ಬಟ್ಟಲ್ ಗ್ ಪಾಡೊಂದು ಬತ್ತ್ ತೋಜಿಪಾವೊಂದುಲ್ಲೆ ತೂಲೆ. ಪಿರ ಒರ ಪನೊಂದುಲ್ಲೆ ಎನ್ನ ವ್ಲೋಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತ್ಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಆ ಬೊಕೊಂಜಿ ಯಾನ್ ಕಡೆ ವೀಡಿಯೋ ವ್ಲೋಗ್ ಸ್ಟಾರ್ಟ್ ಮನ್ಪುನಗ ಇನಿ ಮಂಗಳವಾರ ಆದಿಪ್ಪೊಡು ಪಂತೆ ಸಾರಿ ಗೈಸ್ ಇನಿ ಮಂಗಳವಾರ ಅತ್ತ್ ಬುಧವಾರ. Okay bye, good night.